ಎಂತ ಆಯ್ತಾನೆ ತೈನಿ ತಿಕ್ಕೇರಂದು ಎಂಕಲ ಟಿವಿ ತಗೊಂತುಲ್ಲ ತಿಕ್ ಗೊಂತಾಂಡು ನಾನು ಅದು ಆಯ್ತು ಅನ್ಕೊಂಡೆ ಎಂಕ್ ನಾಳೆ ಪೊಣ್ಣು ಜೋಕುಲು ಒಂಜಿ ಆಣ್ ಬಾಲೆ ಮುದ್ದು ಬಾಲೆ ಬಂಗಾರದ ಕೊರಲು ಬಾಲೆ ಎಂಕ್ ಇತ್ತನೆ ಎಂಕ್ ಇಡೀ ಎಂಕಲ್ಲ ಇಲ್ಲಾಲ್ತೇನೆ ಪೂರ ತೂವಂಟು ಪತ್ತೊಂಟು ಇತ್ತನೆ ಎಂಕಲೆ ಬೇತಿ ಏರ್ಲೆ ಇಜ್ಜಿ ಆಣ್ ಜೋಕುಲು ಇಜ್ಜಿ ಅನ್ನ ಸಂಗಡಿಯಲ್ಲೇ ಸಮ್ಮಳೆ ಮೂಜಿ ಸಂಗಡಿಯಲ್ಲೇ ಪ್ರೀ ಸಂಗಡಿಯಲ್ಲಿಗೆ ಮೂಜಿ ಸಮ್ಮಳಲ್ಲೇ ಮಾತ್ರ ಪ್ರೀತಿ ತಂಜಿ ಬಾಲೆ ಆಣ್ ಬಾಲೆ ಇತ್ತನೆ ಇಡೀ ಬಾರಿ ಮೋಕ್ಯದ ಫ್ಯಾಮಿಲಿ ಕುಟುಂಬಕ್ಕೆ ಮೋಕ್ಯದ ಬಾಲೆಂಜಿ ಇತ್ತನ ಅಂಚನಾಳು ಪಡ್ತೀನಿ ವಾಂಜಿ ತಪ್ಪು ಅನ್ಯ ನೀತಿ ಇಜ್ಜ ಅಂತೆಲ್ಲ ఆయన ದೆತ್ತೇರು ఈని కడతేరు కొచ్చేరిందత ఈడెగే లో సమస్య ఉంటోడన్న ಈ ಕೊಚ್ಚುನು ಕೆರ್ಪುನ ನರಮಣ ಈಡೆಗೆ ಉಂಟೋಡು ಇನ್ನು ಎನ್ನ ಬಾಳೆಂದು ಎತ್ತೇರಿಂದು ಎಲ್ಲ ಬುಕ್ಕರಿ ಆಗಲ ಸಮಸ್ಯೆ ಬರ್ಪುಂಡು ಎಂಕರಾಡು ಪೊಂಜೋಕ್ಲು ಎಂಚ ಪೋಡು ಸಾದಿ ನಡಪೋಡು ಈ ನಮ್ಮನೆ ಮಾಲ್ತೇರಿದಂಡ ಒಂಜಿ ಗಲಾಟೆ ಮಾಲ್ತದು ಏರೇಟ ಒಂಜಿ ಕೋಪ ನ್ಯಾಯ ಮಾಲ್ತ ಅಯ್ಯೊಂಜಿ ಇದ್ದೋಗ ಪೋಯಿನ ಎಂಟ ಸರಿ ಇದು ದಾಲ ಇಜ್ಜಾನೆ ಇಂಚನೆ ಪೋತು ಕುಸೆಲ್ಟ್ ಬರ್ತದೆ ಈ ನಮ್ಮನೆ ಮಾಲ್ತದ್ದು ಎತ್ತು ಜರ ಅವತ್ತದು ಏ ಪುಲ ಇಲ್ಲಾಲು ಎನ್ನ ಒಟ್ಟಿಗೆ ಮರ್ಮಾಲಿ ಇತ್ತಾಳು ಆಣಿತ ದಿನೊಟ್ಟು ದಾಣ ಹೇಳ್ತಾರೆ ನಮ್ಮ ಮಗಲ್ನ ಅಡಿಗಿನ ಅಲ್ಪ ಅಲ್ಲ ಅಪ್ಪೆಲ್ಲ ಪೋತು ಅಡೆ ಎತ್ತು ತಲಾತೆ ಎನ್ನ ಮಗಲ್ನ ಅಡಿಗಿನ ಪಾರ ఆయన ಪ್ರವೀಣನ ಪರ್ದಿನ ಅಡಿಗಿನ ಪೋಪುನಲ್ಲು ಅಪ್ಪ ಈ ದುಂಬು ಪೊಲ ಏನು ಬುಕ್ಕ ಬರ್ಪೇಂದ ಐವಂಡಿ ಈ ಸಂಗತಿ ಪುರ ತಾಳು ಗುಂತಿಜ್ಜಾತ ಇಂಚಿನ ಕತೆ ಪುರ ಮಾನು ಪೇರು ಬತ್ತು ಬೇರೆಂದು ಅಂಚಾದ ಏರ್ಲ ಇಜ್ಜಾಂತಿ ಪೋಡ್ತುಡು ಮುಗ್ಲು ಬರ್ತದೆ ಎನ್ನ ಬಾಲೆನಿ ಈ ನಮ್ಮನೆ ಮಾಲ್ತಿರತ ಬೊಲ್ಪುಗೆ ನನ್ನ ಬಾಲೆ ಮರ್ದುಗಳೆತನು ಓತಿ ಬಯ್ಯಡ್ ಬಂಡೆ ಈಗ ಮರ್ದು ಆತನಗೇನು ಬರ್ಪ ಮೇರೆಲ್ಲ ತೊಂಟು ಬೇರಂದು ನಾನು ಅಯ್ಯ ಒರಿತನ ಆಯ್ತು ಕಷ್ಟ ಬರ್ಸಿದ್ ಬಂದದ್ದು ಏನು ದುಂಬು ಬತ್ತೆ ಏನು ಇತ್ತೆ ಬರ್ಪೆ ಬಾಲ ಇತ್ತೆ ಬರ್ಪೆ ಅಂತ ಕಾತುಗಳು ನಾವು ಆಜೆ 3:15 ಗಂಟೆಗೆ ಹಿಂಗೆ ಫೋನ್ ಅಂತೆ ಕತ್ತಲ್ಲ ನಾಗ ಚಾದಿಡ್ಲಮ್ಮ ಬೆಂದು ತಿಡ್ಲೆ ಏನು ಬೇಕು ಬರ್ಪೆ ಅಮ್ಮ ನನ್ನ ಬಂಡೆ ಇನ್ನು ಬಾಲೆ ಇಜ್ಜೆನ ನಾನು ಎಂಕಳಿಗೆ ದಾಯ್ತ ಗೆತ್ತಿಂಡೆ ಎಂಕಳಿಗೆ ಏರುಂಡು ಬಲ್ಲೆ ಎಂಕಲೆ ದುಡ್ಡು 10 ಸಪ್ಪತ್ತು ಪೂರ 10 ಎನ್ನ ಬಾಲೆ ಎಂಕಳಿಗೆ ಉಂಡ ಬಲ್ಲೆ ಎಂಕಳಿಗೆ ಏರುಂಡು ಎಂಕಳಿಗೆ ನಾನು ಇದು ಮುಜ್ಜನನ್ನು ಆಗ್ಲೇ ಶಿಕ್ಷೆ ತನಾಗ್ಲೇನು ಜಾಮೀನು ಇತ್ತದಾಗ್ಲೇನು ಬುಡ್ಡಿಯೆಲ್ಲ ಬಲ್ಲಿ ಆಗ್ಲೇನು ಈತೋ ಇಂಚನಂಡಿ ಈ ಬೆಲ್ಲಾರಿತ ಪೊಲೀಸ್ ತಗ್ಲೆ ಸರಿ ಇತ್ತುನ ಇಂಚಾರ ಎತ್ತನನ್ನ ಬಲ್ಲೆ ಬೆಲ್ಲಾರಿತ ಪೊಲೀಸ್ ತಗ್ಲಂತ ಕಾರ್ ಹೊಡಿತದೇನೆ ಇಂಚಾರ ಎತ್ತನನ್ನ ಬಾಲೆಗೆ ಅಪ್ಪಾಗ್ಲಿ ಓಡಿ ಹೋಗ್ತಿತ್ತೇರು ಈ ಲೈಟ್ ತೊಕ್ಕಾಯರಿಗೆ ಪನ್ಪುನಾಗ ಎಂಡೆ ಕಲೆಗೆ ಪೂರ ಟಿವಿ ಕೊರಂತಲೆ ಲೈಟ್ ತೊಕ್ಕಾತ ಪತ್ತದ ಮುಂಚೆ ಮಾಲ್ಪುನ ಪೊಲೀಸ್ ತಗ್ಲಿ ಇಜ್ಜಂಡ ಅಪ್ಪಗಲ್ಲು ಸರಿ ಇತ್ತುನ ಇಂಚಾರ ಎತ್ತನ ಅಂಡೈತೆ ಬಾಕಿದಾಗಲೆಲ್ಲ ಸಾಧನೆ ಮಾಡ್ತು ಪತ್ತಿರು ನಾನು ಆಗ್ಲೇನು ಬುಡ್ರಿರ ಬಳ್ಳಿ ಆಗ್ಲೇನು ಎನ್ನ ಬಾಲಿನ ಹೆಂಚೆ ಬಾರಿ ರೀತಿ ಕೆರಿರ ಅವೇ ರೀತಿ ಆಗಲೆಲ್ಲ ಕೊಚ್ಚಿಟ್ಟು ಕೆರುಡಾಗಲೆಲ್ಲ ಅವೇ ಜಾಗಿಟ್ಗಳಂತ ಕೊಚ್ಚಿಂದಲ್ಲ ಎಂಕಲದೆ ಆಯ್ಪೋಯಿನ ಬಾಲೆಗಳಂತೆ ಆತ್ಮಗೂ ಶಾಂತಿ ಎಂಕಲೆಗಳೊಂದು ನಿಮ್ಮದಿ